ಹಾಯ್ ಹಲೋ ನಮಸ್ಕಾರ ಪ್ರೀತಿ ವ್ಲಾಗ್ಸ್ಗೆ ಸ್ವಾಗತ. ಇನ್ನಿ ಬುಧವಾರ ಮಾತಾ ಕಡಿಟ್ಲ ನಮ್ಮ ಇಲ್ಲಟ್ಲ ಗಣೇಶ ಚತುರ್ಥಿ ಹಬ್ಬನ ಆಚರಿಸೋಂಗಿಲ್ಲರು ಇನ್ನಿ ಗಣೇಶ ಚೌತಿ ಪರ್ಬ ನಮಗೆ ಮಾತಿರಟ್ಲ ಅಂಚಾದ ಇತ್ತೆ ಮಾಮಿ ಮೂಡೆ ಕೊಟ್ಟಿಗೆ ಮಾತ ಮಲ್ದೇರು ನಾನು ಮೀದು ಪೂಜೆ ಮಂತದವೆ ತಿಂದದು ದೇವಸ್ಥಾನಕ್ಕೆ ಪೋಡು ಅಲ್ಪ ನಮಕ್ ಕುರಲ್ಲ ತಿಕ್ಕೊಂಡು ಅಂಚಾದ ಅವೇನು ಪತೊಂಬರಡು ಬೊಕ ಪತೊಂಬರದು ಇಲ್ಲದ ಮಾತ ಕಡೆಕ್ಲ ಕಟ್ಟರೊಂದು ಬೊಕ ಅರಿತಕರಕ್ ಅಂಚ ಮಾತ ಚುಚೂರು ಬೊಕ ದೇವೇರ್ನ ಸ್ಟ್ಯಾಂಡ್ ದಲ್ಪ ಮಾತ ಚುಚೂರು ದಿಯರ ಮಾತ ಉಂಡು. ಸೊ ಅಂಚಾದ ಇತ್ತೆ ನಮ್ಮ ಇಲ್ಲಿ ಮಾತ ಕ್ಲೀನ್ ಮಲ್ತದ್ದು ರೆಡಿ ಆವಡು ದೇವಸ್ಥಾನಕ್ಕೆ ಪೋಯರೆ. ವಾವ್ ಶಕುಣತೆ ನಮ್ಮ ಇಲ್ಲಡಾತಿನ ಇಜ್ಜಿ ಓ ಕಟ್ಟಂಡ ಯಾನ್ ಆರುಲ ಇತ್ತ ಫ್ರೆಶ್ ಅದು ಸಾನಾಗ ಪೋವುದಿಲ್ಲ. ಸುತ್ತ ಸಾನ ನಮಕ್ ಕುರಲ್ ತಿಕ್ಕೊಂಡು ಕುರಲ್ನ ಪತ್ತೊಂದು ಬರೋಡು ಬಸ್ಸ ಬೈತು ತುಲೆ ನೀರು ಮಾತ ಉಂಡು ಅಂಚನೆ ಬಲೆ ಮೂಲೆ ನಮ್ಮ ಸಾನ ಅಲ್ಪ ತೋಜನಲ್ಲ ಆರೆಂಜ್ ಕಲರ್ದ ಅವೇ ಸಾನ ದೈವಸ್ಥಾನ. ಸೊ ಅಲ್ಪ ನಮಕ್ ಕುರಲ್ ತಿಕ್ಕೊಂಡು ಆರು ನನ್ನ ಫ್ರೆಂಡ್ ನಿರ್ವಿಕ್ ಕೊಟ್ಟ ಒಂದು ರಾಮಕೃಷ್ಣ ಅಂದ ದಾದಪುದರಿ ನಾನು ಗೀತಾರ್ಥ ಗ್ರಾಮೀಣ ಕೀಟೋತ್ಸವ 3 ಗಂಟೆ ಶುರುವಾಯಿನ ರಾತ್ರಿ 10 ಗಂಟೆ ಊಟ ನಡೆದಿರೋದು ಮಾತಾ ಇಲ್ಲೇ ಜೋಗ್ಲಿರ್ದು ಮಲ್ಲಗಳು ಮಾತಾ ಫುಡ್ ಭಾಗವಹಿಸಿದ್ದು ಇವತ್ತು ಈ ಕಾರ್ಯಕ್ರಮ ಪೂರ್ಣ ಮತ್ತು ಬಂದು ನಿಖಿಲ ಮಾತಾ ವಿನಂತಿ ಬಂದದಲ್ಲ ಅಂಜನೆ ನೆತ್ತ ವಿವರವಾದ ಪಕ್ಷಿತ ಕಟ್ಟಿ ರಡ್ಡು ಪಾತ್ರೆ ಬಂದಳು ಗುರಲು ವಿತರಣೆ ಕಾರ್ಯಕ್ರಮ ತಯಾರನ್ನು ಮಾತಾ ಭಕ್ತೆಲ್ಲ ಸರದಿ ಸಾಗುವುದು ಗುರಲು ಇಲ್ಲದೆ ಕೂಡ ಬಂದು ವಿನಂತಿ ಬಂದದಲ್ಲ. ತೆನೆ ವಿತರಣೆ ಕಾರ್ಯಕ್ರಮ ಇದೀಗ ಕ್ಷೇತ್ರದಲ್ಲಿ ನಡೆಯಲಿದೆ. ಎಲ್ಲ ಭಕ್ತರು ಮಾಮೂಲು ಅಲ್ಲ ಪ್ರಣತಿ ಅಲ್ಲೇ ಕುರಲ್ ಪತ್ತೊಂದು ಬರೋದಿಲ್ಲ ಅಲ್ಲೇ ಇಲ್ಲಿ ಎಂಕಲ್ ನಡೆ ಕುರಲ್ ಬರೋನುಂಡು ಬಾಲೆ ಪತಂ ಬರೋದಿಲ್ಲ ಅಲ್ಲೂ ಎಂಕಲ್ ಇಲ್ಲದ ಕುರಲ್ ಬಲ ದೇವರಿಗೆ ಪೂಮದ ಪದ ಉಂಟು ಬರೋ ಕದಿಕೆ ಬೊಡಿತಂಡು ಕದಿಕೆ ನಾಡೋಡು ಓಲುಂಡನು ಮೂಲು ಪಂದೊಂದು ಹಾಕೊಂಡು ತೂಡ್ ಕದಿಕೆ ಓಲುಂಡು ನಾಡೋಡಿತ ಪೋಕ ಕದಿಕೆ ಕನಾಯರ ಗೇಟ್ ತಲುಪ ಉಂಟು ಕದಿಕೆ. ನಾವು ಗಣಪತಿಗೆ ಮಸ್ತ್ ಇಷ್ಟ ಕದಿಕೆ 25 ಕದಿಕೆದಿಂದ ಎಡ್ಡೆಗೆ. ಸೊ 21 ಕದಿಕೆ ತಿಕ್ಕೊಂಡು ಅದಕ್ಕೆ ಬರ್ಸ ಬರೋ ಗೇಟ್ ತಲುಪ ಹೋಗ್ಬೋದು.
ಮಾತ ಪಂತಿ ದೆಪ್ಪುನ ಕುಲ್ ಬರ್ತದ ಮಾತ ದೇಯ್ತೇರ ಮಾತ ದೇಯ್ದೇರಲ್ಲ ತೂಕ ತಿಕ್ಕೊಂಡು ಆ ಪಂತಿ ಮೂಲುಂಡು ಲೆಲ್ಯ ಕದಿಕೆ ನಾಡ್ದು ದೆಪ್ಪುಡು ಬೇತೆ ಪಂತಿ ಎಲ್ಲ ಮಿಕ್ಸ್ ಉಂಡು ನೇಟ್ ಮತ್ತು ಕದಿಕೆ ಒಂದು ನಾಡ್ದಿತ್ತು ದೆಪ್ಪುಡು ಫೈನಲ್ ಎಂಕ್ ಚೂರು ಕದಿಕೆ ತಿಕ್ಕುಂಡು ಸಾನದಲ್ಪ ಅದು ಪತೊಂಪು ಒಂದುಲ್ಲೆ Sei pole. ನಮ್ಮ ಅಜ್ಜಿ ಜಮ್ಮಪ್ಪ ಇದು ಕಟ್ ಮಾಡುತ್ತದೆ ಕಟ್ ಮಾಡ್ತಾಮೇಲೆ ಅರುಣ ಫ್ಯಾನ್ಸಿ ಡ್ರೆಸ್ ಉಂಡಾವೆ ನಮ್ಮ ಮುಡಿಪುಡು ಗಣೇಶ ಚೌತಿಡು ಅಂಚ ಅದು ಐಕೊಂಜಿ ಬರ್ಡ್ ಕಂತಿತ್ತು ಅಲ್ಪಕ್ಕಳ ಎಜ್ಜಂಡು ಸೊ ಯಾನ್ ಅಂಚ ಅಕ್ಕಳ ನಾಡ್ಪದೊಂಜಿ ಪರತಿತ್ತು ಒಂಜಿ ಕನತೆ ಅಂಡ್ ಐಕೊಂಚೂರು ಕಲರ್ ಪಾಡ್ಗೆ ಬಂದು ಕಲರ್ಸ್ ಪಡೊಂದುಲ್ಲೆ ತುಳಿತು ಒಂಚೂರು ಆಡ್ತಾ ಪಾಡ್ದೆ ನಾನು ಒಂಚೂರು ಬೇತೆ ಬೇತೆ ಕಲರ್ಫುಲ್ ಅದು ಮನ್ಪೊಡಿ ಹಿಂದುದಾದ ಕೋರಿ ಲೆಕ್ಕ ತೋಜುಂಡು ತೋಡಿನ ಚಾಪ ಬಂದು ತೂಕ ಓಕೆ ಮನ್ಪುಕೈತೆ ಬೇಕಿತ್ತೆ ಕಲರ್ಸ್ ಪಡೊಂದುಲ್ಲೆ ಚಾಪ ಕಲರ್ಫುಲ್ ಅದು ಮನ್ಪುಕ ತೂಕ ಅವಳು ನಮ್ಮ ಮುಡಿಪುಡು ಗೊತ್ತುಪ್ಪು ಗಣಪತಿ ಕುಲಾದರು ಸೊ ಅಂಚಾವು ನಮ್ಮ ಇನ್ನು ಪಪ್ಪನಿಲ್ಲ ಕೈತಲು ಅಂಚ ಸ್ವಲ್ಪ ಎವ್ರಿ ಇಯರ್ ಆರುಗು ಫ್ಯಾನ್ಸಿ ಡ್ರೆಸ್ ಪಾಡ್ಪಾವೆ ಅಂಚ ಈ ಸಲ ಶಕುಂತಲೆ ನಾವು ಪಾಡ್ಪಾಪ ಅಂದು ಅಂಚ ಅಲ್ಪ ತಿಕ್ಕಿ ಜಂಕ ಬರ್ಡ್ ಅದಕ್ಕೋಸ್ಕರ ನೀ ಕಲರ್ಸ್ ಪಡೋದಿಲ್ಲ ಕಲರ್ಫುಲ್ ಆಗಿ ಬಂದ್ಬೇಕು ಕಲರ್ ಅದು ಇಂಚ ಇಂಚ ಬಂತು ಚೂರು ಗ್ರೀನ್ ಕಲರ್ ಪಡ್ಕ ಇದು ನಮ್ಮ ತಟ್ಟಿಗೆ ದೀಪ ನಮ್ಮ ಮನಸ್ಸು ಮನ್ಪುನ ಹಿಡ್ದು ದುಂಬು ಸೊ ನಮ್ಮ ಹಿರಿಯಕ್ಕಲ್ನಕ್ಲೆಗ್ ದೀಪು ನಮ್ಮ ಈಗ ನಮ್ಮ ದಾದ ಅಡಿಗೆ ಮಲ್ದ ಅಷ್ಟ ಚೌತಿಗೆ ಅವೇನು ಬಲಸ್ತಮ್ಮ ಯಾಲ್ನ ಆರುಲೈತೆ 3 ರೂಪಾಯಿ ರೆಡಿ ಆಯ ಅದಾಯಪಡ ಮುಡಿಪುಡು ಗಣೇಶೋತ್ಸವ ಉಂಡು ಗಣಪತಿನ ದೀಪೇರು ಅಂಚನೆ 6 ಗಲ್ಪ ಎವ್ರಿ ಇಯರ್ ಎಂಕಲ್ ಫ್ಯಾನ್ಸಿ ಡ್ರೆಸ್ ಪಾಡ್ಪವ ಅಲ್ಲಿ ಚಳಿ ಆಪುಣಗೆ ಹೈಕ್ ಮಂದಿರಿ ಮತ ಪಾಡೊಂದು ಕುಲ್ದ ಸೆಟ್ ಆದ ಇತ್ತೆ ಎಂಕೊಲ್ ಪೋಪುನಿ ನಾನೊಂಜಿ 40 ಮಿನಿಟ್ಸ್ ಡ್ರೈವಿಂಗ್ ಸೊ ದಾದ ಬಾಬಾ ಅಂಚಾತ್ ಸೊ ಬಾಯ್ ಇತ್ತೆ ಯಾನು ಮುಡಿಪು ರೀಚ್ ಆತೆ ಮುಲ್ಪತ್ತುಲೆ ಕಾಜಿ ಯಾನು ಮಸ್ಸ ಮಾಡಿತ್ತು ಕಾಜಿ ಪಾಡಂದೆ ಒಕ್ಕ ಕೋಡೆದ ತೊಗೊಂಡಿತ್ತಂಡು ಗೌರಿ ಪೂಜೆದ ನಿಂಗೆ ನೆನಪಾಯ್ಚಿದೆ ತೊಂದ್ರೆ ಅಕ್ಕಿತ್ತದ ತಂದೆ ಇತ್ತಿಂಗ್ಲೆ ಪೋರುಂಡತೆ ಸ್ವಲ್ಪ ಕಪ್ಪು ಕಾಜಿ ಶೋಕ್ತ ಜನತೆ ಫೈನಲಿ ಇಲ್ಲಾಗ ರೀಚ್ ಆಯ ಏನಾರು ಬೇಬಿ ಬ್ಯಾಗ್ ಮಾತ ಪತ್ತೊಂದು ಪೂ ಒಂದೊಂದು ಮೇಕಪ್ ಒಂದುಂಡು ಅಂಚ ಮನ್ಪೊಚ್ಚಿ ಶಕುಂತಲೆ ಮೇಕಪ್ ಅವನುಂಡು ಶಕುಂತಲೆ ಮೇಕಪ್ ಅವನುಂಡು ತುಲೆ ಲಿಪ್ಸ್ಟಿಕ್ ಇತ್ತೆ ಮನ್ಪೊಚ್ಚಿ ಗುಡು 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 ಬುಡು ರಾವಲ ಅನ್ಪೊಚ್ಚಿ ಅಂಚ ಓಹೋ ಬನಂಪೊಚ್ಚಿ ಚೂರು ತಂಚೆ
ನಾರು ಶಕುಂತಲೆ ವೇಷಡ್ ಪೋಪುಂತುಲ್ಲೆ ಮಾ ತಲೇನೆ ತೂಪೇರು ಕೊಡೆಕನ ಹೊಡಿతున్నాయా ಅರು ಬೇಬಿ ಇಡತಲೆ ರಾತ್ರಿಯ ಪೂಜೆಯಾಗಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾಗಿ ಶ್ರೀ ಪ್ರಕಾಶ್ ಮಲ್ಪೆ ಇವರ ಸಾರಥ್ಯದಲ್ಲಿ ಉತ್ತಿಷ್ಟ ಭಾರತ ದೇಶಭಕ್ತಿಯ ಗೀತ ಕಥನ ಎನ್ನುವಂತಹ ದೇಶ ಡಾಕ್ಟರ್ ರಾಜ್ಕುಮಾರ್ ಕನ್ನಡದ ಪ್ರಸಿದ್ಧ ಗಾಯಕ ಒಳ್ಳೆಯ ರವೀಂದ್ರ ಮಂಗಳೂರು ಹಾಗೂ ಬಾಲಕೃಷ್ಣ ನೆಟ್ಟಾರು ಹಾಗೂ ವಿಜಯಶ್ರೀ ಮುಳಿಯ ಇವರ ಕೂಡುವಿಕೆಯಲ್ಲಿ ಸಂಗೀತ ರಸಮಂದಿರ ಯಾರು ಬೇಬಿ ಇಂದ ರೆಡಿ ಆತಡು ಫ್ಯಾನ್ಸಿ ಡ್ರೆಸ್ ಸ್ಮೈಲ್ ಬೇಬಿ ಕೈ ದೆಪ್ಲೆ ಯಾರು ಕೈ ದೆಪ್ಲೆ ಯಾರು ಅಬ್ಬೆ ಅವು ಬುಲಿತ್ಲ ಗದೋಜು ಇಂಚಿ ತುಲೆ ಯಾರು ಇದು ವೆಸ್ಟೇಜ್ ಆರುತ್ತೆ ಫ್ಯಾನ್ಸಿ ಡ್ರೆಸ್ ಮನ್ ಬರಪುನ್ तो कैंसा अपन पन इतने पार्टिसिपेट नंबर 1 नावे सो बाले बाईगनु ಇದು ನೆಕ್ಸ್ಟ್ ಇತ್ತಿನಿ ಆರುನ ಫ್ಯಾನ್ಸಿ ಡ್ರೆಸ್ ಅಂಚಾದ ಅಲ್ಲಿಗೆ ಬೋಡಾಪಿನ ಪ್ರಾಪ್ಸ್ ಮಾತನ್ ಸೆಟ್ ಮಂತೊಂದುಲ್ಲೆ ಸ್ಟೇಜಿಗೆ ಪೋದು ಸೊ ಬೇಗ ಬೇಗ ಮಂತೊಂದುಲ್ಲೆ ಪಂಡ ಕನ್ಫ್ಯೂಷನ್ ಆವೊಂದುಂಡು ದಾಯೆ ಪಂಡ ಹೂವಿನ ಓಲ್ದೀಪುನಿ ಬಾಲ ಎಂಚ ಮನ್ಪೊಲ್ದಾದ ಅಂದು ಫುಲ್ ಟೆನ್ಷನ್ ಎಂಕ ಒಂದಿತ್ತಂಡು ಫ್ಯಾನ್ಸಿ ಡ್ರೆಸ್ಡ್ ಫಸ್ಟ್ ಪ್ರೈಸ್ ಆರ್ವಿಗೆ ತಿಕ್ಕಣನ ಬಾಲೆಗ್ ಸೊ ಅಂಜದ ಖುಷಿ ಆಂಡ್ ಆಲ್ ಪಾಡ್ದನ ಎಫರ್ಟ್ಗೆ ಸಾರ್ಥಕ ಪಂದೊಂಜಿ ಫೀಲ್ ಆಂಡ್ ಛದ್ಮವೇಷ ಸ್ಪರ್ಧೆಯಲ್ಲಿ ಪ್ರೋತ್ಸಾಹಕ ಬಹುಮಾನ ಲಿಖಿತ್ ರಾಮ್ ಕೆ. ಹಾಯ್ ಗುಡ್ ಮಾರ್ನಿಂಗ್ ಯಾನ್ ಆರ್ಲ ಆರೋಗ್ಯ ಕೇಂದ್ರ ಬತ್ತಿತ ಅಲ್ಲ 5 ಇಯರ್ಸ್ ಇಂಜೆಕ್ಷನ್ ಕೊರ್ರೆ ಬಾಕಿ ಇತ್ತನು ಸಂಜಾದ ಅವೇನು ಕೊರ್ಪದ್ ಬತ್ತ ಪಾಪ ಬುಲ್ತೊಂದು ಬೇನೆ ಅವನಿಗೆ ಅರ್ಗು ಬಜಾಂಡ್ ದಿಕ್ಕ ದಿನ ಗಿಫ್ಟ್ ಮೇಲೆ ನಮಗೆ ನಿಜ ದ್ವಾರುನ ಫಸ್ಟ್ ಗಿಫ್ಟ್ ದೊಯ್ತ ಬಾಬಾ ಡ್ರಾಯಿಂಗ್ ದನೆ
ఆరున గణేಶ చవితిದ ಮಾತ ಗಿಫ್ಟ್ಲು. ಓಕೆ ಫ್ರೆಂಡ್ಸ್, ಈ ವ್ಲಾಗ್ ನಾನು ಇಡಿಗೆ ಮುಗಿತಂದ್ರೆ ನಾನು ನೆಕ್ಸ್ಟ್ ವ್ಲಾಗ್ ಉಡಿಯಾನಿಕ್ಲೆ ಐತೆ. ಟಾಟಾ ಟೇಕ್ ಕೇರ್, ಬಾಯ್ ಬಾಯ್.